ನನ್ನ ತುಳುನಾಡ ಬಂಧುಲಿಗೆ ಉಡಲ್ದಿಂಜಿನ ನಮಸ್ಕಾರ. ಯಾನ್ ಪುರುಷೋತ್ತಮ ಬಲ್ಯಾಯ್. ಒಂದು ಎನ್ನ ತುಳು ಬದುಕು ಯೂಟ್ಯೂಬ್ ಚಾನೆಲ್. ಇನಿ ಯಾನ್ ಪಾತೆರುನ ವಿಷಯ ಸ್ವಾಮಿ ಕೊರಗಜ್ಜೆ ಪಾಗೋ 4 ಕುತ್ತಾರ್ಡ್ ಕೊರಗ ತನಿಯಾಗ 7 ಕಲ್ಲಡ್ ನಿಲೆ ಬೊಕ್ಕ ಆರಾಧನೆ. ಕೊರಗಜ್ಜೆ ಬಾಗೋ 4 ಕುತ್ತಾರ್ಡ್ ಕೊರಗ ತನಿಯಾಗ 7 ಕಲ್ಲಡ್ ನಿಲೆ ಬೊಕ್ಕ ಆರಾಧನೆ. ಪಂಜಂದಾಯ ಬಂಟೆ ಬೊಕ ಪರಿವಾರ ದೈವಲು ಕೊರಗ ತನಿಯ ದೈವಗು ಕೊರ್ತಿನ ವಾಗ್ದಾನ ಲೆಕ್ಕ ಊರುಡು ಅಟ್ಟಿಲು ಕಾಡುಡು ಮೆಚ್ಚಿ 7 ಕಲ್ಲಡು ನಿಲೆ 7 ವರ್ಗ ಸಾರಾಲ ಪಟ್ಟೋ ತುಂಡು ಗ್ರಾಮ ಬುರ್ದು ಕೊರ್ಪ ಪಂಡದು ಪನ್ಪೇರು. ಮೂಲು 7 ವರ್ಗೋ ಪನ್ಪಿನವು ಕಲ್ಲು ಪಾರ್ದು ಆರಾಧನೆ ಮಲ್ಪುನ 7 ಆದಿಸ್ಥಳಲು 7 ಕಲ್ಲಡು ಆರಾಧನೆ ಮಲ್ಪುನ ಪ್ರದೇಶಲು ಕುತ್ತಾರದ ವ್ಯಾಪ್ತಿಡೆ ಬರ್ಪುಂಡು. ಒಂಜಿ ಕಲ್ಲು ಮಾತ್ರ ಸೋಮೇಶ್ವರದ ವ್ಯಾಪ್ತಿಡ್ ಬರ್ಪುಂಡು. ಮಂಜ ಪಲ್ತ ಮಣ್ಣು ಬೊಲ್ಯ ಅಗೆಲ ಉಜಿಲ ತಲ ದೇರಳಕಟ್ಟೆ ಬೊಕ ಸೋಮೇಶ್ವರ ಒಂದು 7 ಆದಿಸ್ಥಳಲು. ಮಂಜ ಪಲ್ತ ಮಣ್ಣು ಬೊಲ್ಯ ಅಗೆಲ ಉಜಿಲ ತಲ ದೇರಳಕಟ್ಟೆ ಬೊಕ್ಕ ಸೋಮೇಶ್ವರ. ಈ 7 ಕಲ್ಲಲಿಪ್ಪುನ ಕೊರಗತನಿಯ ದೈವದ ಆರಾಧನಾ ಪ್ರದೇಶಲು ಮುಲ್ಪ ದೇರಳಕಟ್ಟೆನ ಗಂಡು ಪ್ರಕಲ್ದ ಮಣ್ಣು ಪನ್ಪೇರು. ಮಂಜ ಪಲ್ತ ಮಣ್ಣು ಬೊಕ ಗಂಡು ಪ್ರಕಲ್ದ ಮಣ್ಣು ಪನ್ಪಿನ ಗುಡ್ಡಡಿಪ್ಪುನ 2 ಆದಿ ಸ್ಥಳಕುಲು ಕೊರಗತನಿಯ ಈ ಮಣ್ಣದ ನೆಲಮೂಲ ಸಂಸ್ಕೃತಿದ ದೈವೋ ಪನ್ಪಿನೈನು ತೋಜಾವುಂಡು. ಕಾಡು ನೆಲ ಬೊಕ್ಕ ಮಣ್ಣಿಗೆ ಸಂಬಂಧಿಸಿದೆನ ಕೊರಗತನಿಯೇ ಇಡೀ ತುಳುನಾಡದ ಪ್ರದೇಶಲೆನ ಪ್ರತಿನಿಧಿಯಾದುಲ್ಲೆ. ಈ 7 ಪ್ರದೇಶಗಳು ಅನಾದಿ ಕಾಲೋಡ್ದು ಪಂಜಂತಾಯ ಬೊಕ ಬಂಟ ಪರಿವಾರ ದೈವಲಿಗೆ ಸೇರ್ದಿನ ಪ್ರದೇಶಲು. ಈ ದೈವಲು ಕುತ್ತಾರ್ದ ಗ್ರಾಮ ದೈವಲಾದಿತ್ತ. ಅಂಚಾದು ಈ ದೈವಲು ಕೊರಗತನಿಯಾಗ ಕೊರ್ತಿನ ಪಾತೆರೋದ ಪ್ರಕಾರ 7 ಪ್ರದೇಶಲೇನು ಬೊಡ್ದು ಕೊರ್ಪೇರು. ಈ 7 ಆದಿಸ್ಥಳೊಟ್ಟು ಒವ್ವೆ ಮಾಡಕಟ್ಟುನ ಬೊಲ್ಪು ಪಾಡುನ ಇಂಚಿತ್ತಿನ ಆಚರಣೆಗಳು ಪಿರಾಕಿಡ್ದೆ ನಡಪುಜಿ. ಪಂಜಂದಾಯ ದೈವೋ ಕೊರಗತನಿಯ ದೈವಗು ಕೊರ್ತಿನ ವರದಾನೋಡು ಇಲ್ಲಡ್ ಅಟ್ಟಿಲ್ ಬೊಕ್ಕ ಕಾಡಿಡ್ ಮೆಚ್ಚಿ ಪನ್ಪನೈತ ಪಿರಾವುಡು. ಅಟ್ಟಿಲ್ ಇಲ್ಲಡ್ ಶುದ್ಧಾಚಾರುಡು ಮಲ್ತದು ಐನ್ ಪತ್ತೊಂದು ಕಾಡ್ಗು ಪೋದು ಅಲ್ಪ ಮೆಚ್ಚಿ ಆರಾಧನೆ ಮಲ್ಪೊಡು ಪಂದು ಹೊರಕೊರ್ತಿನ ನಿಯಮ ಪ್ರಕಾರ ಆರಾಧನಾ ಸ್ಥಳಲು ಕಾಡುಡಿತ್ತ ಪನ್ಪಿನ ನಮ ತೆರಿಯೋಡು. ಮೂಲತಃ ಆರಾಧನಾ ಸ್ಥಳನು ಕಾಡು ಪಂದು ಪಂತದಿಪ್ಪು. ದೈವ ಕಾಡು ಆರಾಧನೆಗೆ ತೋನುನ ಕ್ರಮತ ಬಗೆಟ್ ಪಂತೇರು. ತೂತುಡರ್ ಇಜ್ಜಾಂದೆ ಆರಾಧನೆ ಮಲ್ಪೊಡು ಪನ್ಪಿನವು ನಾನೊಂಜಿ ವಚನ. ಕೊರಗ ಸಮುದಾಯ ಪಿರಾಕಡು ಬೇತೆ ಜನಾಂಗದ ವ್ಯಕ್ತಿಲೆಗ್ ಬಾಲಲೆಗ್ ಆರೋಗ್ಯದ ಬೊಕ್ಕ ಬೇತೆ ಸಮಸ್ಯೆಲಿತ್ತಂಡ ಐನು ಪರಿಹಾರ ಮಲ್ತೊಂದಿತ್ತೇರು. ಪಿರಾಕಡು ಈ ಸಮುದಾಯದ ಹಿರಿಯರು ಗಿಡಮೂಲಿಕ ಮರ್ದ ಬೊಕ್ಕ ತಾಂತ್ರಿಕತೆಡ್ ಬೋಡ್ನಾಥ್ ಜ್ಞಾನ ಇತ್ತಿನವರ ಈ ಕೆಲಸ ಮಲ್ತೊಂದಿತ್ತೇರು. ಅಕಲು ಬಾಲೆಲೆನು ಬೊಕ್ಕ ರೋಗ ಪೀಡಿತ ವ್ಯಕ್ತಿಲೇನು ತನ್ನ ಸಂಸಾರೋ ಪಂದು ತೆರಿದು ಈ ಪರಿಹಾರ ಮಲ್ತೊಂದಿತ್ತೇರು. ಈ ಕಾರಣೋಡು ತನ್ಕುಲೆನ ಜನಾಂಗದ ಪುದರದಿಯೇ ಹೊಂದಿತ್ತೇರು. ಅಂಚಾದು ನನ್ನ ಬದುಕುಜಿ ಪನ್ಪಿನ ಕಾಯಿಲೆ ಬತ್ತಂಡ ಅಂಚಿನ ವ್ಯಕ್ತಿಲೇನು ಬೊಕ್ಕ ಬಾಲೆಲೆನು ಕಾಡದ ಈ ಸಮುದಾಯನು ಭೇಟಿಯಾದ ಪರಿಹಾರ ಮಲ್ತೊಂದಿತ್ತೇರು. ಜನಕುಲು ನೆಕ್ ಕಾಣಿಕೆ ಕೊರೊಂದಿತ್ತೇರು. ಕ್ರಮೇಣ ಈ ತಾಂತ್ರಿಕ ಬೊಕ್ಕ ಗಿಡಮೂಲಿಕದ ಜ್ಞಾನದ ಅರಿವು ಆಗ್ಲಿಗೆ ಕಡಿಮೆಯಾದಿಪ್ಪು. ಇನಿಕ್ ಕೊರಗ ತನಿಯೇ ದೈವವಾದ ಜನಕಲ್ನ ಲಕ್ಷಾಂತರ ಜನಕಲೇನ ಸಮಸ್ಯೆಗೆ ಪರಿಹಾರ ಕೊರೊಂದುಲ್ಲೇರು. ತುಳುನಾಡ್ದ ಜನಕುಲು ಕೊರಗಜ್ಜೆ ದೈವನು ಭಾರಿ ಭಯಭಕ್ತಿಡು ಆರಾಧನೆ ಮಲ್ತೊಂದುಲ್ಲೇರು. ಈ ತುಳು ಮಣ್ಣುಡು ಪುಟ್ಟುದು ಮಾಯವಾದ ಜನಮಾನಸಡು ನೆಲೆಯಾತಿನ ಕೊರಗತನಿಯ ದೈವೋ ಈ ನೆಲಮೂಲ ಸಂಸ್ಕೃತಿನ ಒರಿಪಾವೊಂದು ಜನಕುಲ ಸಮಸ್ಯೆಗೆ ಪರಿಹಾರದ ಅಭಯ ಕೊರೊಂದುಲ್ಲೇರು. ಪಣಂಬೂರು ಸಾರಾಲ ಪಟ್ಟೊಳು ಉರವನ ಓಡಿಬೊಕ್ಕ ಆಚು ಮೈರದಿನ ಮಗೆಯಾದ ಪುಟ್ಟಿನ ಕೊರಗ ತನ್ಯಾಗ ಸಾರಾಲ ಪಟ್ಟೊಡು ಒಂಜಿ ತುಂಡು ಗ್ರಾಮನು ಪಂಜಂದಾಯ ದೈವ ಕೊರ್ತುಂಡು. ಮೂಲತಃ ಸಾರಾಲ ಪಟ್ಟೊದ ದೈವೋ ಆಯ್ನ ಕೊರಗ ತನಿಯೇ ಐ ಒಲ್ಪಲ ನೆಲೆ ಆದಿತ್ತಂಡಲ್ಲ ಸಾರಾಲ ಪಟ್ಟೊದ ದೈವ ಪಂಡೇಲೆ ಪುನಃ ಕ್ರಮ
ಏಳು ಕೊಪ್ಪದ ತನಿಯೆ ಒಂಜಿ ಕೊಪ್ಪಡು ಬುಳೆಯೇ ಪಂಡ ಪಾರ್ದನೊಲು ಪಂಡಿಲೆಕ್ಕ ಕುತ್ತಾರಡು ಏಳು ಕಲ್ಲಡು ಆರಾಧನೆನು ಗೆತೋಂದುಲ್ಲೇರು ಏಳು ಕಲ್ಲಡು ಮಾತ್ರ ಕೊರಗ ತನಿಯ ದೈವಗು ಕೋಲ ಪಂಪಿನ ಕಟ್ಟು ಉಂಡು ದೈವತ್ವವು ಏರ್ದಿನ ಕೊರಗ ತನಿಯನ ಪಿರವುಡೆ ಏಳು ಸಂಖ್ಯೆ ಬರೋಂದುಂಡು. ಕೊರಗ ತನಿಯ ದೈವಗು ಅಗೆಲು ಪಂಪಿನವು ಬಾರಿ ಸರಳವಾದುಂಡು. ಮುಲ್ಪ ದೈವಗು ನುಪ್ಪು ಕುಡು ಬಸಲೆದ ಕೈಪು ಕೋರಿ ಮೀನ್ ಬೊಕ್ಕ ಕಲಿ ಇತ್ತೆ ಗಂಗಸರಲ ದೀಪೇರು. ಈತೆ ವಸ್ತುಲೆನ ಅಗೆಲನು ತಡ್ಪೆಡು ಇರೇಟ್ ಬಳಸದು ರಡ್ಡು ಕೋಲ್ತಿರಿ ಕೋಲು ನೀನನು ಮಲ್ತ ದೀಪೇರು. ಅಗೆಲನ ದೀದು ದೈವಗು ಪ್ರಾರ್ಥನೆ ಮಲ್ಪುವೇರು. ಬೆದ ಒವ್ವೇ ಅಗಲಡು ಕುಡು ಬಸಲೆದ ಕೈಪು ದೀಪುನ ಕ್ರಮ ತೋಜಿದು ಬರ್ಪುಜಿ. ಜೋಕುಲೆಗ್ ಕೋರ ಬೊಕ ಕೋಟ್ಲೆ ಕಾಯಿಲೆ ಬತ್ತದ ಗುಣ ಆಂಡ ಅಕ್ಲಿಗೆ ನೀರು ಮಲ್ಪುನ ಕ್ರಮ ಉಂಡು. ಮುಲ್ಪ ಕುಡು ಬಸಲೆದ ಕೈಪು ಪುಂಡಿ ಮಲ್ತದು ಇರೇಟೆ ಬಳಸದು ತಡ್ಪೆಡು ಕೋಲ್ ತಿರಿದೀದು ಪಿದಾಯಿ ದೀಪೇರು. ಪಿದಾಯಿ ಡಿಪ್ಪುನ ಎಲ್ಲಿಯ ಬಾಲೆ ಸೈತಿನ ಕುಲೆ ಕುಲೆಗೆ ಉಂದೇನು ಅಗಿಲ ರೀತಿ ಕೊರ್ಪೇರು ಪಂದು ಪನ್ಪೇರು. ಉಂದೇನು ಆಸೆಗೆಪ್ಪುನ ಪ್ರಕ್ರಿಯೆ ಪಂಡುದಿಲ್ಲ ಪನ್ಪೇರು. ಸುಮಾರು ದಿನ ಪತ್ಯೊಡಿಪ್ಪುನ ಜೋಕಲೆಗ್ ನಾರ್ದ ಅಂಶ ಇಪ್ಪುನ ಕುಟುಂಬಕ ಬಸಲದ ಕೈಪು ಐತ ಅವಶ್ಯಕತೆ ಉಂಡು. ಕೊರಗತನಿಯಾಗ ಕುಡು ಬಸಲದ ಕೈಪು ಮಲ್ತದು ಅಗೆಲು ಪಾಡುನೆ ಇಟ್ಟು ಬೇತೆ ವೈಜ್ಞಾನಿಕ ಕಾರಣಗಳು ಇಪ್ಪನ ಸಾಧ್ಯತೆ ಇಜ್ಜಿ. ಮೂಲತಃ ಒಂದೇ ಅಗೆಲು ಆದಿಪ್ಪನ ಸಾಧ್ಯತೆ ಉಂಡು. ಕ್ರಮೇಣ ಮೀನು ಬಕ ಕೋರಿದ ಕೈಪು ಅಗೆಲಿಗೆ ಸೇರ್ದಿಪ್ಪು. ಅಂಚನೆ ಮುಟ್ಟಿಡು ಕಲಿ ಅತ್ತನ ಗಂಗಸರ ಬೊಕ ಬಚ್ಚಿರೆ ಬಜ್ಜೆ ಪೂಲು ಚಕ್ಕುಲಿ ಇಂದು ಪೂರ ಅಗೆಲದ ಸಂದರ್ಭಡು ಅಜ್ಜಗದೀಪೇರು. ಕೊರಗತನಿಯ ದೈವದ ಆರಾಧನೆ ಬೊಕ್ಕ ಅಗೆಲು ತಯಾರು ಮಲ್ಪುನ ಬೊಕ್ಕ ಬಳಸುನ ಪ್ರಕ್ರಿಯೆಟ್ ಪ್ರಮುಖವಾದ ಕುಲಾಲ ಸಮುದಾಯ ಪ್ರಮುಖ ಪಾತ್ರ ವಹಿಸುಂಡು. ದೈವ ಕುಲಾಲ ಸಮುದಾಯದ ಕ್ಲೇನು 14 ಉಲ್ಲಾಯ ಪಂಡ್ ಭಕ್ತಿರಲೆಪ್ಪುಂಡು. ದೈವಾರಾಧನದ ಪ್ರಕ್ರಿಯೆಟ್ 14 ಉಲ್ಲಾಯನ ಮದಿಪು ಎನ್ನ ಮಾಯದ ನುಡಿ ಪಂಪಿನ ನುಡಿಗಟ್ಟು ಉಂಡು. ಕೊರಗತನಿಯ ದೈವಾರಾಧನದ ಪ್ರಕ್ರಿಯೆಟ್ 14 ಉಲ್ಲಾಯನ ಮದಿಪು ಎನ್ನ ಮಾಯದ ನುಡಿ ಪಂಪಿನ ನುಡಿಗಟ್ಟು ಉಂಡು. ಮೂಲತಃ ಆರಾಧನಾ ಪ್ರದೇಶಗೂ ಯಜಮಾನರಿತ್ತಂಡ ಅಕ್ಲಿಗೆ ಪ್ರಾಧಾನ್ಯತೆ ಉಂಡು. ಮೂಲು 14 ಉಲ್ಲಾಯ ಪನ್ಪೆನೈತ ಅರ್ಥೋ ದೈವಾರಾಧನೆಡ್ ಅಕ್ಲಗಿಪ್ಪುನ ಪ್ರಾಮುಖ್ಯತೆಗಾದು ಪಂದಿಪ್ಪೇರು ಪನ್ಪನೆ ನಮ ತೆರಿಯೋಡು. ದೈವಾರಾಧನದ ಕೊಡಿಯಡಿಟ್ ಕುಲಾಯ ಸಮುದಾಯಗೂ ಗೌರವಕ ಸ್ಥಾನಮಾನ ಉಂಡು. ಈ ಬಗೆಟ್ ದೈವಾರಾಧನದ ನನಂಜಿ ಆಯಮನು ತೂಡಾಪುಂಡು. ದೈವದ ನೇಮ ಸಂದರ್ಭಡು ತನ್ನ ದೇವಸ್ಥಾನ ಅತ್ತಿನ ಮಾಡೋಡ್ದು ದೈವ ರಾಜ್ಯಗೂ ಬನ್ನಾಗ ಪಂಡ ನೇಮ ನಡಪುನ ಜಾಗೆಗೆ ಬನ್ನಾಗ ಅವು ನೂಲು ಪಾಲ್ದ ಜನಕುಲೆನು ಲೆಪ್ಪುನ ಸಂಪ್ರದಾಯ ಉಂಡು. ಅವು ದೈವದ ಆರಾಧನೆಡು ತೋಜಿದ ಬರ್ಪುನ ದೈವದ ಆತ್ಮೀಯ ಬಳಗ ಪಂಡು ಪನೋಲಿ. ಈ ನೂಲು ಪಾಲ್ದ ಸಭೆನು ಬ್ರಹ್ಮಸಭೆ ಪಂಡದಲ್ಲ ಪನ್ಪೇರು. ಈ ಸಭೆಟ್ ದೈವಾರಾಧನೆಗೆ ಸಂಬಂಧಿಸಿದ ನಿಕಟ ವರ್ತುಲನ ಜನಕೊಲಿಪ್ಪುವೆರು. ಅಸ್ರಣ್ಯರು ಬಲ್ಯಾಯರು ಮೂಲ್ಯಣ್ಯರು ಬೇದ್ಯರು ಇಂಚಿತ್ತಿನ ಜನಕೊಲಿಪ್ಪುವೆರು. ಕುಲಾಲ ಸಮುದಾಯದ ಗುರ್ಕಾರೆ ಅತನ ಹಿರಿಯರು ದೈವಾರಾಧನೆದ ಪ್ರಮುಖ ಅಂಗವಾದುಳ್ಳೇರು. ಅಂಚ ಅವತ್ತಾಂದೆ ದೈವದ ಬಗೆಟ್ ಮಾಹಿತಿ ಇಪ್ಪನ ನೂಲು ಪಾಲ್ದ ವ್ಯಕ್ತಿಯಾದುಪ್ಪನ ಸಾಧ್ಯತೆ ಇತ್ತದು. ಪ್ರಾಯಶಃ ಕೊರಗತನಿಯ ದೈವದ ಕೋಲದ ಸಂದರ್ಭಡು ದೈವಾರಾಧನದ 14 ಕಟ್ಟು ಅನುಸರಿಸುವ ಅಧಿಕಾರ ಈ ಕುಲಾಲ ಸಮುದಾಯ ಗಿಪ್ಪು. 14 ಕಟ್ಲೆಡ್ ದೈವಾರಾಧನೆ ನಡೆಪುಂಡು. ಮಣ್ಣದ ಅನುಮತಿ ದಿನೋದೀಪುನ ವೀಳ್ಯ ಕೊರ್ಪುನ ಕೈಲು ಮುಹೂರ್ತ ಕೋರಿಗುಂಟ ಪಾಡುನ ಕೋಲ ನೇಮದ ದಿನತ ಶುದ್ಧ ಬಂಡಾರ ಜಪ್ಪುನ ಬಂಡಾರ ದೊಂಪಗು ಬರ್ಪುನ ದೊಂಪ ಏರುನ ದೊಂಪೊಡು ಶುದ್ಧ ಹೋಮ ಪಡಿಯರಿ ಪತ್ತುನ ಗಗ್ಗರ ದೀಪುನ ಮಾನೆಚ್ಚಿರ ಪಾತ್ರಿ ದರ್ಶನೋ ಮಂಡಲ ಸುತ್ತು ಬಲಿ ಬೋಳ್ಕೊಡೆ ಬಲಿ ನೇಮದೆಚ್ಚಿ ಬದಿಕಾರದ ಬಲಿ ಒಕ್ಕ ಮಾಯದ ಗಡಿ ಇಂಚಿತ್ತಿನ 14 ಕಟ್ಲೆಲು ದೈವಾರಾಧನೆ ನಡಪುಂಡು. ಅಂಚಾದ ಕುಲಾಲ ಸಮುದಾಯ ಕೊರಗತನಿಯ ಕೋಲಡು ಕುಲಾಲ ಸಮುದಾಯದ ಹಿರಿಯರನ್ನು 14 ಉಲ್ಲಾಯ ಪಂಡ್ ಗೌರವಡು ಲೆಪ್ಪುನ ಕ್ರಮೋ ಈ ಕಾರಣಡು ಪಂಡ್ ನಮ್ಮ ತೆರಿಯೋಡು. ಕೊರಗತನಿಯನ್ ಆರಾಧನೆ ಮೆಚ್ಚಿ ಕಾಡಿಡು ತೂತುಡರು ಇಜ್ಜಂದೆ ನಡಪೊಡು ಪಂಡ್ ಪಂಜಂದಾಯ ದೈವೋ ಹೊರಗೊರ್ತುಂಡು. ಅಂಚಾದು ಅಗೇಲು ಬೊಕ್ಕ ಮೆಚ್ಚಿ ರೆಡ್ ಕೋಲ್ ತಿರಿತ ಬೊಲ್ಪುಡು ನಡಪುಂಡು. ಒಂಜಾರ್ತೊಡು ಕತ್ತಲೆಡೆ ನಡಪುಂಡು ಪಂಡುಲ ಪನೋಲಿ.
ಕೊರಗಜ್ಜಗ ಕೋಲ ಸೇವೆ ತುಳುನಾಡೊರ್ಮೆ ಕೊರಗಜ್ಜಗ ಅಗಲು ಸೇವೆ ಬೊಕ್ಕ ಕೋಲ ಸೇವೆ ನಡಪುಂಡು. ಕೋಲ ಸೇವೆ ನಡಪಾದು ಕೊರ್ಪಿನ ಕೊಲು ನಲಿಕೆ ಸಮುದಾಯದ ಕೊಲು ತರೆಕ್ ಪಾಲೆದ ಮುಟ್ಟಾಲೆ ಸೊಂಟುಗು ಗೆಜ್ಜೆ ಪಟ್ಟಿ ಕೇಟ್ ದಂಟೆ ಇಂಚಿತ್ತಿನ ಅಲಂಕಾರುಡು ಕೋಲ ಬೊಕ್ಕ ನರ್ತನ ಸೇವೆ ನಡಪುಂಡು. ಈ ಸಂದರ್ಭಡು ಕೊರಗಜ್ಜನ ಪಾರ್ದನ ಪನ್ಪೇರು ನನ ಅಜ್ಜನ ಅರ್ತಿ ಪಿರ್ತಿದ ಕೇಪುಲದ ಪುರ್ಪ. ಕೇಪುಲದ ಪೂ ದೈವಾರಾಧನೆಗೆ ಬೊಡಾಪಿನ ಒಂಜಿ ಪ್ರಮುಖ ಪುರ್ಪ. ಅಂಚನೆ ನನೊಂಜಿ ಪುರ್ಪ ಪಿಂಗಾರದ ಪೂ ಬೆರ್ಮೆರೆಗ್ ಅರ್ತಿ ಪಿರ್ತಿದ ಪೂ ನೆತ್ತ ಬಗೆಟ್ ಯಾನ್ ತುಳು ಬದುಕು ಚಾನೆಲ್ಡ್ ಬೆರ್ಮೆರೆ ಅರ್ತಿ ಪಿರ್ತಿದ ಪಿಂಗಾರದ ಪೂ ಪಂಪಿನ ವಿಡಿಯೋ ಮಲ್ದೆ. ಬೆರ್ಮೆರೆ ಅರ್ತಿ ಪಿರ್ತಿದ ನನೊಂಜಿ ಪುರ್ಪೊ ಕೇಪುಲದ ಪುರ್ಪೊ ಕೊರಗಜ್ಜನ ಆರಾಧನೆಡು ಕೇಪುಲದ ಪುರ್ಪೊ ಭಾರಿ ಪ್ರಾಮುಖ್ಯತೆ ಉಂಡು. ಮದಿಪು ಬೊಕ ದೈವದ ನುಡಿಕಟ್ಟಿಡು ಸಂದರ್ಭಡು ಕೇಪುಲ ತಪ್ಪುನು ಪತೋನೊಡಾಪುಂಡು. ಕೇಪುಲ ತಪ್ಪು ಬೊಕ್ಕ ಆ ತೈತ ಸಮೂಲ ಪೂರಲ ಭಾರಿ ಮಲ್ಲ ಗಿಡಮೂಲಿಕದ ಮರ್ದು ಬೊಕ ಜಾನಪದ ಪಂಡಿತರು ಉಂದೆನು ಅನಾದಿ ಕಾಲೊಡ್ದೇ ಬಳಕೆ ಮಲ್ತೊಂದಿತ್ತೇರು. ಮನಸ್ಸಿಗೆ ಬಲ ಕೊರ್ಪುನ ಬೊಕ್ಕ ಮನಸ್ಸನ್ನು ಶುದ್ಧ ಮಲ್ಪನ ಒಂಜಿ ಪ್ರಾಮುಖ್ಯ ಮೂಲಿಕೆ ಪಂಡ ಕೇಪುಲದ ಪುರ್ಪ. ನೆತ್ತ ರಸತ ಬಳಕೆಡು ಮಾನಸಿಕ ರೋಗಿಲೆಗ್ ಮನಸ್ಸಡಿಪ್ಪನ ಗೊಂದಲ ನಿವಾರಣೆ ಆಪುಂಡು. ಈ ಕಾರಣಡು ಐನ ತುಳುನಾಡ್ದ ಭೂತಾರಾಧನಗೂ ಬಳಕೆ ಮಲ್ಪೇರು. ಹೊಸ ಗುವೆಲಗರ್ತದು ನೀರು ಕಲಂಕಿತ್ತಂಡ ಅವು ತಿಳಿಯರೆ ಕೇಪುಲದ ಪುರ್ಪನ್ನು ಬಳಕೆ ಪಾಡುವೇರು. ಜೋಕುಲನ ಚಿನ್ನದ ಕಾಯಿಲೆಗ್ ತಯಾರು ಮಲ್ಪನ ಚಿನ್ನದ ಮಾತ್ರೆಗ್ ಕೇಪುಲ ಭೂತ ರಸ ಒಂಜಿ ಪ್ರಾಮುಖ್ಯ ಮರ್ದು. ಬಂಗಾರ ಕಾಯಿಲೆ ಪಂಪಿನ ಜೋಕುಲನ ನೈಟ್ ಬೂರ್ನ ಕೆಂಪು ದ ಸೀಕ್ಗ್ ಕೇಪುಲದ ಪುರ್ಪದ ರಸೋ ರಾಮಬಾಣ. ಕೇಪುಲದ ಪುರ್ಪನು ನುಪ್ಪು ಬೈನಾಗ ಐತ ಕರತ ಮಿತ್ತು ತಟ್ಟಿ ಕುಡ್ಪುಡು ಸೆಕೆಕ್ ದೀದು ಪುಂಟುದು ರಸಗೆ ಪೋಲಿ. ಈ ಕೇಪುಲದ ರಸೊಟ್ಟು ಮನಸಡಿಪ್ಪುನ ಕಳಂಕ ತೆಲಿಯುನ ಮರ್ದು ಇಪ್ಪುನವರ ಐನ ಮದಿಪು ಪನ್ನಾಗ ಬೊಕ ದೈವ ನುಡಿ ಪನ್ನಾಗ ಕಡ್ಡಾಯವಾದ ಬಳಕೆ ಮಲ್ದಿಪ್ಪುವೆರು. ಇಂದು ಐತ ಒಂಜಿ ವೈಜ್ಞಾನಿಕ ಕಾರಣವಾದ ಉಪ್ಪು. ನನ ಕೊರಗಜ್ಜೆ ಕಟ್ಟೆ ಕೊರಗಜ್ಜನ ಆರಾಧನೆ ಅಜ್ಜನ ಕಟ್ಟೆಡು ಮಲ್ತೊಂದಿತ್ತೇರು. ಕಟ್ಟೆಡು ಆರಾಧನೆ ಮಲ್ಪನ ವಿಧಾನ ಎಲ್ಲೇ ಕಟ್ಟೆದ ರೂಪಗೂ ಕಲ್ಲು ಬತ್ತದಿಪ್ಪು. ಕಲ್ಲದ ಆರಾಧನೆ ಎಲ್ಲೇ ಕಟ್ಟೆದ ರೂಪಗೂ ಬತ್ತದಿಪ್ಪು. ಅಂಚ ಕೊರಗಜ್ಜನ ಕಟ್ಟೆ ಒಂಜಿ ರೀತಿಯ ದೈವತ್ವದ ಪರಿಕಲ್ಪನೆ ಬೊಕ್ಕ ಭಯಭಕ್ತಿದ ಜಾಗೆ. ಸಾಮಾನ್ಯವಾದ ಪೆತ್ತ ಕಂಜುಲು ಕಾಣೆಯಾಂಡ ಪದ್ದೈ ಬಂಗಾರ ಬುರ್ದು ಪೋಂಡ ಬೇತೆ ಬೆಲೆ ಇಪ್ಪುನ ಮೌಲ್ಯಯುತ ವಸ್ತುಲು ಕಾಣೆ ಅಂಡ ಪೆತ್ತ ಕಂಜಿ ಬಡ್ನ ಸಂದರ್ಭ ಇಲ್ಲಡ ಬಾಳೆ ಪುಟ್ಟುನ ಸಂದರ್ಭ ಇಂಚಿನ ಬೇತೆ ಬೇತೆ ಸಂದರ್ಭಡು ಬೇತೆ ಬೇತೆ ಸಮಸ್ಯೆಲೆಗ್ ಕೊರಗಜ್ಜಗ್ ಪರಕೆ ಪಂಡಿನ ಪರಕೆ ನಾಲಾಯ್ದು ದೊಂಡೆ ದಾವಡಾಂಡ ಅಜ್ಜೆ ಪರಿಹಾರ ಕೊರ್ಪನೆ ನಮ್ಮ ತೂಪ. ಅಂಚಾದು ಭಾರಿ ಕಾರಣಿಕದ ದೈವ ಕೊರಗಜ್ಜನು ಜನಕುಲು ಭಯ ಭಕ್ತಿಡು ನಮ್ಮೊಂದು ಬರೋಂದುಲ್ಲೇರು. ಅಜ್ಜಗ ಪರಕೆ ಪಂಡ ಅವು ಪರಕೆಂದು ಪಂಡ ಬಜ್ಜೆ ಪೂಲು ಬಚ್ಚಿರೆ ಅತನ ಬೀಡ ಮುಗಾಯಿಡೆ ಕಳಿ ಚಕ್ಕುಳಿ ಇಂತಿನ ಅಜ್ಜಗ ಅರ್ತಿ ಪಿರ್ತದ ವಸ್ತುಲೆನು ಕಟ್ಟೆಡು ಭಯಭಕ್ತಿರ ದೀಡು ಅಡ್ಡ ಬರೋಂದಿತ್ತೇರು. ಕೊರಗತನಿಯ ದೈವದ ಕಟ್ಟೆನು ಜೋಕುಲೆಗ್ ಅಜ್ಜನ ಕಟ್ಟೆ ಮೂಲಿಪ್ಪುನು ಕೊರಗಜ್ಜೆ ಪನ್ಪಿನ ನಂಬೋಲಿಕದ ಪಾತರ ಕೊರಗತನೆಯ ದೈವನು ಕೊರಗಜ್ಜೆ ಪಂದು ಲೆತ್ತುದಿಪ್ಪುನ ಕಾರಣ ಪಂದು ನಮ್ಮ ತೆರೆಯೋಲಿ. ಅಂಚನೆ ಈ ತುಳುನಾಡ್ದ ಮಣ್ಣದ ಆದಿಮೂಲ ದೈವ ಕೊರಗತನಿಯನು ಕೊರಗಜ್ಜೆ ಪಂದು ಭಯಭಕ್ತಿಡು ಲೆತ್ತುದಿಪ್ಪುವೆರು. ನಮಕು ಬರ್ಪಿನ ಕಷ್ಟೊಲೆನು ಕೊರಗಜ್ಜೆಡೆ ಪಂಡ ಕಣ್ಣು ಮುಚ್ಚಿದ ಗೆಪ್ಪುನೈತ ಉಲಾಯಿ ಅಜ್ಜೆ ಪರಿಹಾರ ಮಲ್ಪುವೆರು ಪನ್ಪಿನ ಗಾಢ ನಂಬಿಕೆ ತುಳುನಾಡ ಜನಕುಲಗುಂಡು. ತುಳುನಾಡೊರ್ಮೆ ಧರ್ಮ ಬೊಕ್ಕ ಸತ್ಯದ ನಿಲಿಟು ನಂಬು ನಕ್ಲೆಗೆ ಇಂಬು ಗೊರ್ಪಿನ ದೈವವಾದ ಕೊರಗಜ್ಜೆ ನಮಕಿನಿ ತೋಜಿದ ಬರ್ಪೇರು. ಸ್ವಲ್ಮೆಲು